ಹಲೋ ಫ್ರೆಂಡ್ಸ್, ಮಾತಾಡ ನಮಸ್ಕಾರ. ಎಂಚೋಳ ಮಾತೆಲ್ಲ ತುಲ ಇನ್ನೊಂಜಿ ಹೊಸ ಒಂಜಿ ಕಂಟೆಂಟ್ ಮುಖಾಂತರ ಬರ್ತದೆ. ಮಾತೆಲ್ಲ ಬಂದ್ಪೇರೆ ಎಂಚಂದ ಪಂಡ ಈ ಪಿದೈ ಪೋಯಿನಾಗ್ಲಿ ಪೂರ ಮಸ್ತ್ ಖುಷಿ ಅಂಚೆ ಇಂಚಂದು ಮದ್ಮೆ ಅದು ಆಗ್ಲಿ ಇತ್ತೆ ಪಿದೈ ಊರುಂಡ ಈ ಒಂಜಿ ವೇಳೆ ಬೆಂಗಳೂರು, ಮುಂಬೈ, ಡೆಲ್ಲಿ ಅದನ್ನ ದುಬೈ ಈ ಒಂಜಿ ರೀತಿ ಉತ್ತೇರ್ಲ ಅವಳು ರಡ್ಡು ಜನ ಕನ್ನಡ ಪಡೆದು ರಡ್ಡು ಜನ ಕೆಲಸ ಮಾಡ್ಕೊಂಡು ಸಿಕ್ಕಾಪಟ್ಟೆ ಟೆನ್ಷನ್ ಉಂಟು. ಎಂಚಂದು ಪಂಡ ನಿಗ್ಲೆಗೆ ತೊಯ್ಪಂದುಪ್ಪೆ ತುಲೆ ಒಂಜಿ ಎಂಕ್ಲೊಂಟಿಗೆ ಒಂಜಿ ಎಲ್ಲಿ ಒಂಜಿ ಎಂಕ್ಲೊಂಜಿ ಪಾಪಿ ನಿಂತಡ ತುಲೆ ಆಯ್ಕೆ ಗೊಬ್ಬಿರ ಜನನೇ ಪೂಜಿ ತುಲೆ ಮಾತೆಲ್ಲ ಮುಳು ಅಗ್ಲ ಕೆಲಸಡು ಬ್ಯುಸಿಯಾದ ಉಪ್ಪೇರಿ ಪಂಡ ಇರ್ಲು ಪಗೆಲು ಕೆಲಸ ಅಂದು ಉಪ್ಪುಣತ. ಸೊ ಇಂಚಾದ ಉಪ್ಪುಣಗ ಆಗ್ಲಾಗ ಟೈಮ್ ಕೊರಿಯರ್ನೇ ಟೈಮ್ ತಿಗುಜಿ ಪಂಡ ಆತು ಬ್ಯುಸಿ ಇಪ್ಪುವ ಪಂಡ ಒಂಜಿ ಟೈಮ್ ದಾನೆ ಪುಣದ ಪಂಡ ಆಗ್ಲಾಗ ಟೈಮ್ ಕೊರ್ದಾನಾಗ ಇಂಕ್ಲ ಕೆಲಸ ಫುಲ್ಲು ಪೆಂಡಿಂಗ್ ಹಾಕೋದು ಪಂಡ ನೈಟ್ ಕೆಲವು ಸರ್ತಿ ಈ ಪ್ರಾಜೆಕ್ಟ್ ಸಂಬಂಧಪಟ್ಟ ನಾವು ಬುಕ್ ಆಪಿದ ಡಾಕ್ಯುಮೆಂಟ್ ಆಡು ಪ್ರತಿ ಒಂಜಿ ಮಲ್ಪಡ್ದು ಉತ್ತನ ಕೆಲವು ಸರ್ತಿ ನೈಟ್ ಮನ್ಪಡಾಗಳು. ಸೊ ಆತ ಬರ್ತನಗ ಜೋಕ್ಲೆಗ್ ಟೈಮ್ ಕೊರಿಯರ್ನೇ ತಿಗುಜಿ ಪಂಡ ಈ ಒಂಜಿ ರೀತಿದ ಒಂಜಿ ಅವಸ್ಥೆ ಆಗ್ತದೆ ಇಂಕ್ಲ. ಸೊ ಅಂಚ ಆಲಾಗಿದೆ ದಾಯ್ತಾನ್ಲ ಒಂಜಿ ಗೊಬ್ಬಿರ ಸಿಸ್ಟಮ್ ದೈತಲ್ಲ ಬೋಡಿತ್ತಂಡ ಅಯ್ನ ಪೂರ ಒತ್ತದು ನಾನು ಬಳ ಐಕ್ ಓಡಿಸ್ಗ ಆಲೆಗಳು ಒಂಜಿ ಎಲ್ಲಿ ಒಂಜಿ ಈ ರೀತಿದ ಒಂಜಿ ಕೊಂಡೋರ್ದಂತ ಪರತ್ತು ಇತ್ತುಂಡು ಐನ ಕೊರ್ತನಾಳು ಐನಾಳು ನಾನು ಒತ್ತೊಂದು ಕುಳ್ಳಾಡದು. ಸೊ ಅಂಚ ಪೂರ ಸಂಗತಿ ಎಂಕಲ್ನ ಒಂಜಿ ಲೈಫ್ ಸ್ಟೈಲ್ ಈ ರೀತಿ ನಡತದುಂಡು. ಒಂಥರ ರಡ್ಡು ಜನ ಈ ಸಿಸ್ಟಮ್ ಪತ್ತೊಂದು ವರ್ಕ್ ಮನ್ಪಣಗ ಜೋಕ್ಲೆಗ್ ತುಲೆ ಏರ್ಲ ಒಪ್ಪುಜೇರು. ಸೊ ಪರಿಸ್ಥಿತಿ ಈ ರೀತಿ ಇರುಪುಡು ತನ್ನ ಊಡ್ ಬಂಡ ಪ್ರಾಯದಾಗ್ಲು ಅಜ್ಜನಾಗ್ಲು ಪಪ್ಪನಾಗ್ಲು ಅಮ್ಮನಾಗ್ಲು ಪೂರ ಜನ ಉಪ್ಪಿರಪ್ಪ ಜೋಕ್ಲೆಗೆ ಒಂಜಿ ಎಡ್ಡೆ ಒಂಜಿ ಪ್ರೀತಿ ಇಪ್ಪುಡು. ಬಟ್ ಮುಲ್ಪ ಇಂಚಾತ್ರಿಂದ ಪಂಡ ಇತ್ತೆ ಜೋಕ್ಲೆನ ತುಯ್ಯರ್ನೇ ಜನ ಅಜ್ಜಿಂದ ಆಪುಡು ಪಂಡ ಪರಿಸ್ಥಿತಿ ಅಂಚಾದ್ರೆ ದಾನೆ ಪಂಡ ಕೆಲಸನ ಬುಡ್ಡಿಯರ್ಲ ಆಪುಜಿ ಪಂಡ ಜೋಕ್ಲೆನ ತುಯ್ಯರ್ಲ ಆಪುಜಿಂದ ಆತನಿತ್ತೆ ಪರಿಸ್ಥಿತಿ ಅಂಚಾದ ಅದ ಮಂಗೋ ಎಂಗ್ಲದ ರಡ್ಡು ಜನ ಯಾನ್ಲ ಪಂಗುಲು ಅಂಚೆತ್ತ ಮಂಡಚ್ಚದ ಆತನಿತ್ತೆ. ಸೊ ಇನಿ ಎಂದ್ರೆ ಒಂಜಿ ರಡ್ಡು ಮುಂಜಿ ದಿನ ಆಡಿದೆ ಡ್ಯೂಟಿಗ್ಲ ಪೋವಂದೆ ಪಂಡ ಇಂಕ್ಲಂಜಿ ಏಪಳಂಜಿ ಬರ್ಪಣಂಜಿ ಅಜ್ಜಿ ರಜೆ ಮಲ್ತದು ಪೂರ ಕಿತಬತಿ ಆತನಿತ್ತೆ. ಸೊ ಇತ್ತು ಯಾನ್ಲ ಬಂಗಳೈತೆ ಈ ರೀತಿ ಕ್ಲೋನುಲ್ಲ ಇಲ್ಲದ ಉಳಾಯಿಡು. ಸೊ ದಾಯ್ತ ಮಲ್ಪಡ ಒಂಜಿ ಲೈಫ್ ನಡ ಈ ರೀತಿ ಪೋಂದೇ ಪುಡು ಅದ ಬಂಗೋ ಇಂಚು ಒಳಗೆ ಕೊಲೆ ಪ್ರತಿ ಒಂಜಿ ಜನ ಬಿಸಿ ಮಾತ ಜನಕ್ಕೆಲ್ಲ ಬಿಸಿ ಇಪ್ಪಿಲ್ಲ ಬಂಗುಲ ಬಿಸಿ ಇಪ್ಪಳು. ಸೊ ಆಲ್ನ ಕೆಲಸ ಹೊಡುತ್ತಲೆ ಬಾರ್ನದಾನೆ ಮೇಕಪ್ ಅನ್ಪದಾನೆ ಅಪ್ಪಾಗ ಪೂರ ಅವೇ ಬೇಲೆ ಆತನಲ್ಲ ಅಂತ ಬಂಗೋ ಇಂಚೊಳಗೆ ಬಂಗೋ ಅಂದತ್ತ ತುಲೆ ಆಳಿತ ತುಲೆ ತರಣ್ಣೆ ಪೂರ ಬರ್ತದೆ ಈ ರೀತಿ ಇರ್ತದೆ ಪೂರ ಡ್ರೆಸ್ಸಿಂಗ್ ಪೂರ ಮನ್ಪಣೆ ಆಲೆ ಅಪ್ಪನತ್ತೆ. ಸೊ ಇಂಚ ಪೂರ ಇಂಕಲ್ನ ಒಂಜಿ ಈ ಇನಿತ್ತ ಒಂಜಿ ದಿನಚರಿ ಈ ರೀತಿ ನಡತೊಂದುಂಡು. ಸೊ ಇಂಚಂದು ಪಂಡ ರಡ್ಡು ಜನ ಬೇಲೆಗೆ ಪೋಂಡ ಈ ರೀತಿ ಆಪಣ ದನ ಜೋಕ್ಲು ಬಡಪಾಯ ಆಪೇರು ಪಂಡಾಗ್ಲೆಗ್ ಆ ಒಂಜಿ ಇಂದು ತಿಕ್ಕುಜಿ ಪಂಡ ಒಂಜಿ ಅಗ್ಲಡ ಒಂಜಿ ಫ್ರೆಂಡ್ಲಿ ಅದು ಗೊಬ್ಬಿರ ನಮಕು ಟೈಮ್ ಉಪ್ಪುಜಿ ದಯನ್ ಪಂಡ ಅವೇ ಪೂರ್ಲು ಕೆಲಸದ ಒಂಜಿ ಅರ್ಜೆಂಟ್ ಇಡ್ದಾವದ್ರ. ಸೊ ಇಂಚ ಪೂರ ಸಂಘ ತಿಂಡು ತುಲೆ ಪಂಡ ತೂಪುನಾಗ್ಲೆ ಪಿದೇ ತೂಪುನಾಗ್ಲೆ ಓ ಮುಗ್ಲು ಬಾರಿ ಮಸ್ತ್ ಖುಷಿ ಆತುಡ್ಲೇರು ಅಂದು ಗಿರೆಪ್ಪೇರು ಪಂಡ ಆ್ಯಕ್ಚುಲಿ ಮುಲ್ಪದ ಪರಿಸ್ಥಿತಿ ಪಂಡ ಅಂಚ ಎಂಚಂದು ಪಂಡ ಒಂಜಿ ವನಸ್ಮನ್ ಪೇರ್ಲ ಟೈಮ್ ಉಪ್ಪು 24 hours ಓಕೆನಾ. ಸೊ ಇಂಚಿನ ಪುರ ಸಂಗತಿ. ಸೊ ಫೈನಲ್ ಆದ ಇಂಥ ದಿನಚರಿ ಈ ರೀತಿ ಇರುತ್ತೆ ಎಂಕ್ಲನ ಲೈಫ್ ಸ್ಟೈಲ್ ಪಂಡ ರಡ್ಡು ಜನ ಬ್ಯುಸಿ ಆದ ಇಂಚೆ ಉಂಡು ಓಕೆನಾ. ನಂತ ಒಂಜಿ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬರ್ಪ ಅದ ಬಂಗೋ ಬಾಯ್.